ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 13/9/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಮಾತಿರ್ದಲ ಸುರುಸುಕ್ಕು ಇಂದುವೆ ಚಿಂತನೆ ಮಲ್ಪುಲೆ. ಎನ ಆತ್ಮನ ಮಿತ್ತು ವಾ ಪಾಪ ಏರ್ದುಂಡೋ ಅವು ಎಂಚೆ ಜಪಡವನಿ ಓಡಿಮುಟ್ಟ ಆತ್ಮರೂಪಿ ಸೂಜಿದ ಮಿತ್ತು ಪಾಪ ಏರುಂಡೋ ಅಡಿಮುಟ್ಟ ಅಯಸ್ಕಾಂತ ಆಕರ್ಷಣೆ ಮಲ್ಪುಜಿ ಪಂಡ ಶಿವಬಾಬಾ ಆಕರ್ಷಣೆ ಅಪ್ಪುಚೇರು. ಪ್ರಶ್ನೆ: ಪುರುಷೋತ್ತಮ ಸಂಗಮೈಗೊಟ್ಟು ಪುರುಷೋತ್ತಮ ಎರನಿಕ್ಲು ವಾ ಪುರುಷಾರ್ಥ ಮಲ್ಪೊಡಾಪುನು? ಉತ್ತರ: ಕರ್ಮಾತೀತಪನ ಪುರುಷಾರ್ಥನು ಮಲ್ಪೊಡಾಪುನು. ಒವ್ವೆ ಕರ್ಮ ಸಂಬಂಧದ ಕಡೆ ಬುದ್ಧಿ ಪಾಂದೆಪ್ಪಡು, ಕರ್ಮ ಬಂಧನ ತನ್ನ ಕಡೆ ಒಯ್ಪಂದೆಪ್ಪಡು. ಒರಿ ಬಾಬುನೊಟ್ಟಿಗೆನೆ ಪೂರ್ಣ ಸಂಬಂಧ ಒಪ್ಪಡು, ಏರ್ನೊಟ್ಟಿಗೆಲ ಮನಸ್ಸು ಪೆರಬಲ್ಲಿ. ಇಂಚಿನ ಪುರುಷಾರ್ಥ ಮಲ್ಪುಲೆ. ಬೊರ್ಚಾಂದಿನ ಪಾತೆರಡು ತಮ್ಮ ಸಮಯನು ವ್ಯರ್ಥ ಮಲ್ಪೊರ್ಚಿ. ನೆನಪುಡುಪುನ ಅಭ್ಯಾಸ ಮಲ್ಪುಲೆ. ಗೀತೆ: ಲಕ್ಕಲೆ ಪ್ರಿಯತಮರೆ ಲಕ್ಕಲೆ. ಓಂ ಶಾಂತಿ. ಆತ್ಮಿಕ ಜೋಕುಲು ಈ ಶರೀರದ ಮೂಲಕ ಗೀತೆನಿ ಕೇಂಡರ ದೇಪಂಡ ಬಾಬಾ ಇತ್ತೆ ಜೋಕ್ಲಿನ ಆತ್ಮಾಭಿಮಾನಿಯಾದ ಮಲ್ತೊಂದುಲ್ಲೆರ್. ನಿಕಲಿಗ ಆತ್ಮದ ಜ್ಞಾನಲ ತಿಕ್ಕೊಂಡು ಪ್ರಪಂಚಡು ಆತ್ಮದ ಯಥಾರ್ಥ ಜ್ಞಾನ ಒಪ್ಪುನಕುಲು ಆ ಮನುಷ್ಯರ್ಲ ಇಜ್ಜೆರು. ಐದವರ ಪರಮಾತ್ಮನ ಜ್ಞಾನ ಒಪ್ಪರೆ ಎಂಚ ಸಾಧ್ಯ? ಇಂದೇನು ಬಾಬಾ ನಿಕುಲುದು ತೇರಿಪೋಯರು, ಶರೀರದ ಜೊತೆಟೆ ತೇರಿಪೋಯರು. ಶರೀರ ಇಜ್ಜಂದೆ ಆತ್ಮ ಎಂಚಿನೆಲ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಎಂಕ್ಲು ಒಲ್ಪದ ನಿವಾಸಿಯಾದುಲ್ಲ, ಏರ್ನ ಜೋಕುಲಾದುಲ್ಲ ಬಂದು ನಿಕುಲು ಯಥಾರ್ಥವಾದ ತೆರಿಯೊಂದರು. ಮಾತೆರ್ಲ ಪಾತ್ರಧಾರಿಯಾದುಲ್ಲಿರು. ಭಿನ್ನ ಭಿನ್ನ ಧರ್ಮದ ಆತ್ಮಲು ಏಪ ಬರ್ಪೆರು ಪನ್ಪನಲ ಸಹ ನಿಕಲ ಬುದ್ಧಿರುಂಡು. ಬಾಬಾ ವಿವರವಾದ ತೆರಿಪವಜೇರು, ಸಾಹಸಿ ಆದ ತೆರಿಪವರು. ಒಂಜಿ ಸೆಕೆಂಡ್ ಇಂಚಿನ ತಿಳುವಳಿಕೆನು ಕೊರ್ಪೆರು. ಐರ್ದು ನಿಕಲೆಗ್ ಸತ್ಯಯುಗತ ಆದಿರ್ದು ಪತ್ತದು ಅಂತ್ಯ ಮುಟ್ಟಲ ಎಂಚ ಎಂಕಲ ಪಾತ್ರ ನಿಗದಿಯಾದುಂಡು ಪನ್ಪನ ಮಾತಲ ಅರ್ಥ ಅದು ಬಿಡ್ಪುಂಡು. ಅಪ್ಪ ಏರು ಈ ನಾಟಕುಡಾರ್ನ ಪಾತ್ರದಾದ ಬೊಕ್ಕ ಬಾಬಾ ಸರ್ವಶ್ರೇಷ್ಠ ಆದುಲ್ಲೇರು, ಸರ್ವರ್ನ ಸದ್ಗತಿದಾತ, ದುಃಖ ಹರ್ತ ಸುಖಕರ್ತ ಆದುಲ್ಲೇರು ಪನ್ಪುನೆಲ್ಲ ಸಹ ನಿಕ್ಲು ತೆರಿಯೊಂದರು. ಶಿವಜಯಂತಿದ ಗಾಯನ ಉಂಡು. ಶಿವಜಯಂತಿ ಮಾತೆರ್ದಲ ಶ್ರೇಷ್ಠ ಪಂದು ಪನ್ಪೇರು. ವಿಶೇಷವಾದ ಭಾರತೊಡೆ ಜಯಂತಿನ ಆಚರಣೆ ಮಲ್ಪೇರು. ಈ ರೇರ್ನ ರಾಜ್ಯಡು ವಾ ಉತ್ತಮ ಪುರುಷರ್ನ ಚರಿತ್ರೆ ಎಡ್ಡೆ ಅದುಪುಂಡು ಅಕ್ಲ ಸ್ಟ್ಯಾಂಪನ್ನು ಮಲ್ಪೇರು. ಶಿವ ಜಯಂತಿನ ಆಚರಣೆ ಮಲ್ಪೇರು. ಐರ್ದವರ ಮಾತೆರ್ದಲ ಶ್ರೇಷ್ಠ ಜಯಂತಿ ಏರ್ನಾಡ್ ಏರ್ನ ಸ್ಟ್ಯಾಂಪನ್ನು ಮಲ್ಪವಡು ಪನ್ಪೇನು ತಿರಿಪದು ಕೊರ್ಲಿ. ಒವ್ವೆ ಸಾಧು ಸಂತ ಅತ್ತಂಡ ಸಿಖ್ಖರ್ನ ಮುಸಲ್ಮಾನರ್ನ ಅಂಚನೆ ಬ್ರಿಟಿಷರಡ ಎರಾಂಡಲ ತತ್ವಜ್ಞಾನಿಲಿತ್ತೆರಡ ಅಕ್ಲ ಸ್ಟ್ಯಾಂಪುಡು ಮಲ್ಪವೇರು. ಎಂಚ ಟಾನಾ ಪ್ರತಾಪ ಸಿಂಗ್ ಇಂಚಿನಕ್ಲ ಸ್ಟ್ಯಾಂಪುಡು ಮಲ್ಪವೇರು. ಅಂಡ ವಾಸ್ತವಡು ಬಾಬನ ಸ್ಟ್ಯಾಂಪು ಮಲ್ಪವಡು. ಮೇರ್ ಮಾತೆರ್ನಲ ಸದ್ಗತಿ ಮಲ್ಪೇರು. ಈ ಸಮಯಡು ಬಾಬಾ ಬರಂದೆ ಎತ್ತೆರಡ ಸದ್ಗತಿ ಇಂಚ ದೇಪಂಡಿತೆ ಮಾತೆರ್ಲ ರೌರವ ನರಕಡು ಮುರ್ಕುದೇರು. ಮಾತೆರ್ದಲ ಸರ್ವಶ್ರೇಷ್ಠ ಪತಿತ ಪಾವನೆ ಶಿವಬಾಬಾ. ಶಿವನ ಮಂದಿರವಲ್ಲ ಮಸ್ತಾದ ಮಸ್ತ್ ಎತ್ತರದ ಸ್ಥಾನೊಡೆ ಕಟ್ಟವರು. ದೇಪಂಡ ಬಾಬಾ ಸರ್ವಶ್ರೇಷ್ಠ ಅತ್ತೆ. ಬಾಬನೆ ಬತ್ತದ ಸ್ವರ್ಗದ ಮಾಲಿಕಾದ ಮಲ್ಪೇರು. ಆರ್ ಬಣ್ಣಗನೆ ಸದ್ಗತಿ ಮಲ್ಪೇರು. ಐದವರ ಆ ಬಾಬನೆ ನೆನಪೊಪ್ಪೋಡು. ಶಿವಬಾಬನ ಸ್ಟ್ಯಾಂಪುನು ಎಂಚ ಮಲ್ಪವನು ಭಕ್ತಿ ಮಾರ್ಗುಡಂತೂ ಶಿವಲಿಂಗನು ಮಲ್ಪವಿರು. ಆರೆ ಶ್ರೇಷ್ಠ ಅತಿ ಶ್ರೇಷ್ಠ ಆತ್ಮ ಆದುಲ್ಲೇರು. ಶಿವನ ಮಂದಿರನೇ ಸರ್ವಶ್ರೇಷ್ಠ ಬಂದು ಮಾತ್ರಲ ಒತ್ತೊನ್ವಿರು. ಸೋಮನಾಥ ಮಂದಿರ ಶಿವನ ಮಂದಿರತೆ. ಭಾರತವಾಸಿಲು ತಮೋ ಪ್ರಧಾನಾದಿಪ್ಪುನ ಕಾರಣ ಶಿವಯ್ಯರು ಏರ್ನ ಪೂಜೆಯನ್ನು ಮಲ್ಪೆ ಪನ್ಪನೆಲ್ಲ ತೆರಿವಂದಿಚೇರು. ಆರ್ನ ಕರ್ತವ್ಯನೇ ತೆರಿವಂದಿಚೇರು. ಟಾನಾ ಪ್ರತಾಪ ಸಿಂಗಲ ಸಹ ಲಡೈ ಮಲ್ತೇರು. ಅವು ಹಿಂಸೆಯಾಂಡು. ಈ ಸಮಯಡು ಮಾತೆಲ್ಲ ಡಬಲ್ ಹಿಂಸಕರಾದುಲ್ಲೇರು. ವಿಕಾರುಡು ಪೋಪುನವು ಕಾಮದ ಕಟಾರಿನ ನಡಪನವು ಸಹ ಹಿಂಸೆಯತ್ತೆ. ಡಬಲ್ ಹಿಂಸಕರು ಈ ಲಕ್ಷ್ಮೀನಾರಾಯಣರಾದುಲ್ಲೇರು. ಏಪ ಮನುಷ್ಯರಿಗೆ ಪೂರ್ಣ ಜ್ಞಾನದ ಅರಿವು ಅಪಗ ಅರ್ಥ ಸಹಿತವಾದ ಸ್ಟ್ಯಾಂಪನ್ನು ಬಿಡುಗಡೆ ಮಲ್ಪುರು. ಸತ್ಯಗುಟ್ಟು ಈ ಲಕ್ಷ್ಮೀನಾರಾಯಣನ ಸ್ಟ್ಯಾಂಪ್ ಮಾತ್ರನೇ ಬಿಡುಗಡೆ ಆಪುಂಡು. ಶಿವಬಾಬನ ಜ್ಞಾನಂತೂ ಅಲ್ಪ ಒಪ್ಪುಜಿ. ಐದಾವರ ಅವಶ್ಯವಾದ ಶ್ರೇಷ್ಠಾತಿಶ್ರೇಷ್ಠ ಲಕ್ಷ್ಮೀನಾರಾಯಣನ ಸ್ಟ್ಯಾಂಪ್ ಮಾತ್ರನೇ ಒಪ್ಪುಂಡು. ಇತ್ತೆಲ ಸಹ ಭಾರತದ ಸ್ಟ್ಯಾಂಪು ಅವು ಇಪ್ಪೊಡಾಪುಂಡು. ಸರ್ವಶ್ರೇಷ್ಠ ತ್ರಿಮೂರ್ತಿ ಶಿವ ಅದುಲ್ಲಿರು ಆರ ಅವಿನಾಶಿ ಅದುಪ್ಪೊಡು. ದೇಪಂಡ ಭಾರತಗೂ ಅವಿನಾಶಿ ರಾಜ್ಯ ಸಿಂಹಾಸನ ಕೊಡ್ಪಿರು. ಪರಮಪಿತ ಪರಮಾತ್ಮನೇ ಭಾರತನು ಸ್ವರ್ಗವಾದ ಮಲ್ಪಿರು. ನಿಕ್ಲೆಡ್ಲ ಸಹ ಮಸ್ತ್ ಜನ ಬಾಬಾ ಎಂಕ್ಲಿನ ಸ್ವರ್ಗದ ಮಾಲೀಕಾದ ಮಲ್ಪಿರು ಪಂಪನೆ ಮರೆತು ಹೋಗ್ಪಿರು. ಮಾಯೆ ಮರಪದು ಬಿಡ್ಕೊಂಡು ಬಾಬನ ತೆರೆಯುವನಂದಿನ ಕಾರಣ ಭಾರತವಾಸಿಲು ಏತೊಂಜಿ ತಪ್ಪುನು ಮಲ್ತೊಂದು ಬೈದಿರು. ಶಿವಬಾಬಾ ಇಂಚಿನ ಮಲ್ಪಿರು ಪಂಪನಲ ಏರಿಕ್ಲ ತೆರೆದಿಜಿ. ಶಿವ ಜಯಂತಿದ ಅರ್ಥನು ತೆರೆಯುವಂತಿಸಿರು. ಈ ಜ್ಞಾನ ಬಾಬನ ವಿನಃ ಬೇತೇರಿಗ್ಲ ಇಜ್ಜಿ. ಈತ ನಿಕುಲು ಜೋಕ್ಲಿಗ್ ಬಾಬಾ ತೆರಿಪೋಯರು. ನಿಕುಲು ಬೇತಕ್ಲ ಮಿತ್ತಲ ದಹಿ ತೋಜ್ಪಲಿ ಬೊಕ್ಕ ತಮ್ಮ ಮಿತ್ತಲ ದಹಿ ತೋಜ್ಪವನಿ. ಶಿಕ್ಷಕರು ಓದವಿರು ಇಂದು ದಹಿ ತೋಜ್ಪೈಲೆ ಕಾಣತ್ತೆ. ಯಾನು ಶಿಕ್ಷಕ ಆದುಲ್ಲೆ ನಿಕ್ಲಿಗ್ ಓದವೆ ವಾಸ್ತವದಿಂದ ತಪ್ಪುದರು ಪಾಠಶಾಲೆ ಪಂಡ ಪನ್ಪುಜರು. ಇದು ಮಸ್ತ್ ಮಲ್ಲ ವಿಶ್ವ ಯೂನಿವರ್ಸಿಟಿ ಆಪುಂಡು ಅತನ ವಿಶ್ವವಿದ್ಯಾಲಯವಾದುಂಡು. ಆ ಶಾಲಾ ಕಾಲೇಜುಲಂತೂ ಇಡೀ ವಿಶ್ವಗಾದ ಇಜ್ಜಿ. ಓರಿ ಬಾಬನನೇ ವಿಶ್ವವಿದ್ಯಾಲಯವಾದುಂಡು. ಇಡೀ ವಿಶ್ವದ ಸದ್ಗತಿ ಮಲ್ಪೇರು ಐನರ್ದವರ ಅವು ಮಾತಲ ಸುಳ್ಳು ಪುದರ್ಲಾದುಂಡು. ವಾಸ್ತವಡು ವಿಶ್ವವಿದ್ಯಾಲಯ ಇಂದು ಒಂಜೆ ಆದುಂಡು. ಇಂದೆತ ಮೂಲಕನೇ ಮಾತ್ರಲ ಮುಕ್ತಿ ಜೀವನ್ ಮುಕ್ತಿಡು ಪೋಪೇರು ಪಂಡ ಸುಖ ಶಾಂತಿಡು ಪ್ರಾಪ್ತಿ ಮಲ್ಪೇರು. ಐದವರ ಇಂದು ಇಡೀ ವಿಶ್ವಗಾದ ಆಂಡತ್ತೆ. ಐನರ್ದವರ ಬಾಬಾ ತೆರಿಪೈರು ಜೋಕ್ಲಿ ಕೂಡೊಚ್ಚಿ ಇನ್ನು ತೆರಿಪವನ ಪಾತೆರಾದುಂಡು. ಈ ರೀತಿಲ ಆಪುಂಡು. ಆಪತ್ಕಾಲುಡು ಏರ್ಲ ಏರ್ನ ಪಾತೆರುಳ್ಳ ಕೇನುಜೇರು. ಪ್ರಜೆಗಳ ಮಿತ್ತು ಪ್ರಜೆಗಳ ರಾಜ್ಯ ನಡಪುಂಡು. ಬೊಕ್ಕ ಹೂವೆ ಧರ್ಮುಡು ಸುರೂರ್ದು ರಾಜ್ಯಭಾರ ಮಲ್ಪುಜರು. ಅಕುಲಂತೂ ಕೇವಲ ಧರ್ಮ ಸ್ಥಾಪನೆ ಮಲ್ಪೆರು ಬರ್ಪೇರು. ಏಪಾಕಲ್ನ ಸಂಖ್ಯೆ ಲಕ್ಷಾಂತರ ಅಂದಾಜಿಡು ಜಾಸ್ತಿ ಆಪುನಪಗ ರಾಜ್ಯಭಾರ ಮಲ್ಪೇರು. ಮುಲ್ಪಂತು ಬಾಬಾ ಇಡೀ ವಿಶ್ವಗಾದ ರಾಜಧಾನಿನ ಸ್ಥಾಪನೆ ಮಲ್ತೊಂದು. ಇಂದು ಸಹ ತೆರಿಪವನ ಬಾತೆರಾದುಂಡು. ಈ ಪುರುಷೋತ್ತಮ ಸಂಗಮಿಗೊಟ್ಟೆ ದೈವ ರಾಜಧಾನಿನ ಸ್ಥಾಪನೆ ಮಲ್ತೇರು. ಬಾಬಾ ತೆರಿಪದರೆ ಕೃಷ್ಣ ನಾರಾಯಣ ರಾಮ ಇಂಚಿನಕುಲ ಕಪ್ಪಾದು ತೊಜಿಪವನ ಚಿತ್ರನು ಕೈಟು ಪತೊಂದು ತೆರಿಪಲೆ. ಕೃಷ್ಣನ ಶ್ಯಾಮ ಸುಂದರ ಪಂದದ ಹೇಗೆ ಪನ್ಪೇರು. ಪೊರ್ಲಾಯನಾಯ ಕೂಡ ಇಂಚ ಶ್ಯಾಮಾಯ ಅತನ ಕಪ್ಪಾಯ. ಭಾರತನೇ ಸ್ವರ್ಗವಾದಿತ್ತನು ಇತ್ತ ನರಕವಾದನು. ನರಕ ಪಂಡ ಕಪ್ಪು, ಸ್ವರ್ಗ ಪಂಡ ಪೊರ್ಲು. ರಾಮರಾಜ್ಯಗೂ ದಿನ ಪಂದಲ, ರಾವಣ ರಾಜ್ಯಗೂ ರಾತ್ರಿ ಪಂದಲ ಪನ್ನುಡಾಪುಂಡು. ಐತವರ ದೇವತೆನ ದೇಗ ಕಪ್ಪಾದ ಮಲ್ತೇರು ಪನ್ಪುನಿ ನಿಕುಲು ತೆರಿಪೌಲಿ. ಬಾಬಾ ತೆರಿಪೇರು ನಿಕಲಿತ್ತೆ ಪುರುಷೋತ್ತಮ ಸಂಗಮಿ ಕೊಟ್ಟುಲ್ಲರು. ಅಕ್ಲಂತು ಇಜ್ಜಿ ನಿಕುಲು ಮುಲ್ಪ ಕುಲ್ದರತ್ತೆ ಮುಲ್ಪ ನಿಕುಲು ಸಂಗಮಿ ಕೊಟ್ಟುಲ್ಲರು. ಆ ದೇವತೆಲಕ ಪುರುಷೋತ್ತಮ ಪುನಃ ಪುರುಷಾರ್ಥ ಮಲ್ತೊಂದುಲ್ಲರು. ವಿಕಾರಿ ಪತಿತ ಮನುಷ್ಯರನೊಟ್ಟಿಗೆ ನಿಕುಲ್ನ ಹೂವೆ ಸಂಬಂಧ ಇಜ್ಜಿ. ಆ ನಲ್ಲ ಕರ್ಮಾತೀತ ಸ್ಥಿತಿಯಾದಿಜ್ಜಿ. ಆಯ್ನದವರ ಕರ್ಮ ಸಂಬಂಧದ ಕಡೆಲ ಬುದ್ಧಿ ಪೋಪುಂಡು. ಕರ್ಮಾತೀತ ಎರಗಾದು ನೆನಪುದ ಯಾತ್ರೆ ಬೋದು. ಬಾಬಾ ತೆರಿಪೇರು ನಿಕ್ಲ ಆತ್ಮ ಆದುಲ್ಲರು. ಪರಮಾತ್ಮ ಬಾಬನ ಜೊತೆ ನಿಕ್ಲಿಗೆ ತೊಂಜಿ ಪ್ರೀತಿ ಉಪ್ಪುಂಡು. ಓಹೋ ಎಂಕ್ಲೆಗ್ ಬಾಬಾ ಓದವೇರು ಪಂದು ಅಂಡ ಈ ಉಮ್ಮಂಗ ಏರುಗಳ ಇಜ್ಜಿ. ಮಾಯ ಪದೇ ಪದೇ ದೇಹಾಭಿಮಾನರು ಕನಪುಂಡು. ಏಪ ಶಿವ ಬಾಬಾ ಎಂಕ್ಲ ಆತ್ಮನೊಟ್ಟಿಗೆ ಪಾತೆರುವರು ಪಂದ ನಿಕ್ಲೆಗ್ ತೆರಿದಿಂಡು. ಐದವರ ಈ ಆಕರ್ಷಣೆ ಆ ಖುಷಿ ಉಪ್ಪುಂಡತ್ತೆ. ವಾ ಸೂಜಿದ ಮಿತ್ತು ಒಂತೆಲ ಪಾಪ ಅತಂಡ ಮಣ್ಣು ಉಪ್ಪುಜೋ ಐನು ಅಯಸ್ಕಾಂತದ ದುಂಬುದಿನಾಗ ಬೇಗನೆ ಆಕರ್ಷಣೆ ಅದು ಬಿಡ್ಕೊಂಡು. ಒಂತೆ ಅಂಡಲ ಮಣ್ಣು ಒರಿಯೊಂದಿತ್ತಂಡ ಅವು ಪತೊನುಚಿ ಆಕರ್ಷಿತ ಆಪುಜಿ. ವಾ ಕಡೆ ಪಾಪ ಉಪ್ಪುಂಡೋ ಆ ಕಡೆ ಅಯಸ್ಕಾಂತ ಸೆಲೆ ಉಂಡು. ಜೋಕ್ಲೆಡ ಏಪ ನೆನಪುದ ಯಾತ್ರೆ ಉಪ್ಪುಂಡು ಅಪಗನೆ ಆಕರ್ಷಣೆ ಆಪುಂಡು. ಪಾಪ ಇತ್ತಂಡ ಸೆಲೆ ತಪ್ಪುಜಿ. ಪ್ರತಿಯೊರ್ಲ ತೆರಿಯುನುಳಿ ಎಂಕ್ಲ ಸೂಜಿ ಸಂಪೂರ್ಣ ಪವಿತ್ರ ಅದು ಗುಡ್ಡ ಅವು ಆಕರ್ಷಣೆ ಆಪುಂಡು. ಈತ ಆಕರ್ಷಣೆ ಆಪುಜಿ ದಯಪಂಡ ಪಾಪ ಏರ್ದಂಡು ನಿಕ್ಲು ಮಸ್ತ್ ನೆನಪುಡುಪ್ಪುನಗನೆ ವಿಕರ್ಮಗಳು ಬಸ್ ಆಪುಂಡು. ಒಂಜು ವೇಳೆ ಒವ್ವೆ ಪಾಪ ಮಲ್ತೊಂದಿತ್ತರಂದಿತ್ತಂಡ ಐಕ್ 100 ಪಟ್ಟು ಶಿಕ್ಷೆ ಆಪುಂಡು. ಪಾಪ ಏರುನ ಕಾರಣ ನೆನಪು ಮಲ್ಪರೆ ಆಪುಜಿ. ನಿಕ್ಲೆನ ಆತ್ಮ ಅಂದು ತೇರಿದ ಬಾಬನು ನೆನಪು ಮಲ್ಪುಲೆ. ಇಂದೇನು ಮರಪುನ ಕಾರಣನೇ ಪಾಪ ಏರುಂಡು. ಆಯ್ನೆಡ್ದವರ ಆ ಆಕರ್ಷಣೆ ಆ ಪ್ರೀತಿ ಉಪ್ಪುಜಿ. ಪಾಪ ಜತ್ತಂಡ ಪ್ರೀತಿ ಬೊಕ್ಕ ಖುಷಿ ಉಪ್ಪುಂಡು, ಮೊನೆ ಪ್ರಸನ್ನವಾದುಪ್ಪುಂಡು. ಭವಿಷ್ಯಡ್ ನಿಕುಲು ಇಂಚ ಆಪರು ಸರ್ವಿಸ್ ಮಲ್ಪಂದಿತ್ತನ ಪರತ್ ಕಳೆದು ಪೋಯಿನ ಪಾತೆರುನೆ ಪಾತೆರೊಂದುಪ್ಪೇರು. ಬಾಬನೊಟ್ಟಿಗೆ ಬುದ್ಧಿಯೋಗನೆ ತುಂಡು ಮಲ್ತು ಬಿಡ್ಪೇರು. ಇಂಚಿನ ಮಾತ ಹೊಳಪಿತ್ತುನ ಅವು ಸಹ ಮಾಯಾಪುಂಡು. ಬಾಬನೊಟ್ಟಿಗೆ ಪ್ರೀತಿ ಉಪ್ಪುಜಿ. ಏರು ಎಡ್ಡೆ ಬಾಬನು ನೆನಪು ಮಲ್ಪೇರು ಅಕ್ಲೆಗ್ ಪ್ರೀತಿ ಉಪ್ಪುಂಡು. ಬಾಬಗಳ ಸಹ ಅಕ್ಲನೊಟ್ಟಿಗೆ ಆಕರ್ಷಣೆ ಆಪುಂಡು. ಈ ಬಾಲ ಎಡ್ಡೆ ಸೇವೆ ಮಲ್ಪುಂಡು ಬೊಕ್ಕ ಯೋಗಡುಪ್ಪುಂಡು ಬಂದು ಬಾಬಾ ಪ್ರೀತಿ ಅಕ್ಲ ಮಿತ್ತು ಉಪ್ಪುಂಡು. ಅಕುಲು ತನ್ನ ಮಿತ್ತು ಗಮನ ಹೊಂದಿಪ್ಪೇರು. ಏನರ್ದು ಊವಿ ಪಾಪ ಇಜ್ಜತ್ತಿ ಒಂಜಿ ವೇಳೆ ನೆನಪು ಮಲ್ಪೊಡೆ ಇಜ್ಜಿ ಬಂದಿತ್ತನ್ನ ಪಾಪ ಇಂಚ ಬುಡ್ಪುಂಡು. ಐನೆರ್ದವರ ಜೋಕುಲೆ ಚಾರಟುಂದಿಲೆ ಅಪಗ ಪಾಪ ಜಪ್ಪುಂಡು ಬಂದು ಬಾಬಾ ಪನ್ಪೇರು. ತಮ್ಮ ಪ್ರಧಾನ ಹಿಡ್ದು ಸತ್ವ ಪ್ರಧಾನಾವುಡು ಬಂದಿತ್ತಂಡ ಪಾಪನು ಜಪ್ಪುಡಾವುಡು ಜತ್ತೊಂದುಪ್ಪುಂಡು ಅಂಡ ಕೂಡ ಏರುಂಡು. ಇಂದೆರ್ದು ನೂದು ಪಟ್ಟು ಶಿಕ್ಷೆಯಪ್ಪನು ಬಾಬನು ನೆನಪು ಮಲ್ತಿಜಿ ಬಂದಿತ್ತಂಡ ಓಂಡಲೊಂಜಿ ಪಾಪನು ಮಲ್ತು ಬಿಡ್ಪೇರು. ಪಾಪ ಜಪ್ಪಂದಿನ ಹೊರತು ನಿಕುಲು ಎನ್ನ ಕೈತಲ್ ಬರ ಸಾಧ್ಯ ಜಿಜ್ಜಿ ಬಂದಿತ್ತಂಡ ಶಿಕ್ಷೆ ಅನುಭವಿಸು ಡಾಪುನು ಬಂದು ಬಾಬಾ ತೇಲ್ಪೇರು. ಪೆಟ್ಟೆ ದಿಕ್ಕೊಂಡು ಪದವಿಲೆ ಭ್ರಷ್ಟಾಪುನು. ಐದವರ ಬಾಪಡ್ದ ಆಸ್ತಿದಾದ ದಿಕ್ಕೊಂಡು ನನ್ನ ಪಾಪ ಏರುನಂಚಿನ ಓವಿ ಕರ್ಮವನ್ನು ಮಲ್ಪೊರ್ಚಿ. ಸುರುಕು ತಮ್ಮ ಪಾಪನು ಜಪಡವನ ಆಲೋಚನೆ ಮಲ್ಪು. ತನ್ನ ಬಗ್ಗೆ ಆಲೋಚನೆ ಮಲ್ತಿಜಿ ಬಂದಿತ್ತಂದ ಮುಕ್ಲ ಅದೃಷ್ಟೋಡು ಇಜ್ಜಿ ಬಂದು ಬಾಬಾ ತೇಲ್ಪೇರು. ವಿದ್ಯಾರ್ಹತೆಲ್ಲ ಬೋಡತ್ತೆ ಎಡ್ಡೆ ನಡವಳಿಕೆ ಬೋಡು ಲಕ್ಷ್ಮೀನಾರಾಯಣನ ನಡವಳಿಕೆಯದ ಗಾಯನ ಉಂಟು. ಈ ಸಮಯದ ಮನುಷ್ಯರು ಅಕಲ್ನ ಎದುರು ತನ್ನ ನಡವಳಿಕೆದ ವರ್ಣನೆ ಮಲ್ಪುರು. ಶಿವಬಾಬಾ ಅಂತೂ ತೆರಿಯೊಂದಿನ ಹೆಜ್ಜೆ ಸದ್ಗತಿ ಮಲ್ಪನಾರು ಆರೆ ಅತ್ತೆ. ಅನ್ನ ಸನ್ಯಾಸಿನ ಕೈತಲು ಪೋಪೇರು ಸರ್ವೇರ್ನ ಸದ್ಗತಿದಾತೆ ಒರಿಯಾದುಲ್ಲಿರು ಬಾಬನೆ ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು. ಕೂಡ ತಿರ್ಚಿ ಜಪ್ಪೋಡಾಪುಂಡು ಬಾಬನ ವಿನಃ ಏರ್ಲ ಭಾವನಾದ ಮಲ್ಪೆರೆ ಸಾಧ್ಯ ಇಚ್ಚೆ. ಮನುಷ್ಯರ ಆಲವೈನ ಗುಣಿಟ್ಟು ಪೋದು ಕುಲ್ಲುವೆರು ಪಂಡ ಗುಹೆಟ್ಟು ಇಂದೆರ್ದಲ ಗಂಗೆ ಪೋದು ಕುಲ್ಲು ಉಂಟೆರಡ ಸ್ವಚ್ಛ ಆಪೇರು. ದೇಪಂಡ ಗಂಗೆ ಪತಿತ ಪಾವನಿ ಬಂದು ಪನ್ಪೇರು. ಮನುಷ್ಯರು ಶಾಂತಿನ ಬ ಇಷ್ಟ ಮಲ್ಪೆರಾಂಡ ಐನರ್ದವರ ಆಕಲು ಏಪ ಇಲ್ಲಗ ಪೋಪೆರೋ ಅಪಗನೆ ಪಾತ್ರ ಪೂರ್ಣ ಆಪುಂಡು. ಇವಂಗ್ಲ ಆತ್ಮದ ಇಲ್ಲ ನಿರ್ವಾಣ ಧಾಮ ಆದುಂಡು. ಮುಲ್ಪ ಶಾಂತಿ ಉಲ್ಪೊರ್ದು ಬರ್ಪುಂಡು ತಪಸ್ಸು ಮಲ್ಪೇರು. ಅವು ಸಹ ಕರ್ಮ ಆಡತ್ತೆ. ಭಲೆ ಎಡ್ದು ಶಾಂತಿಯಾದ ಕುಲ್ಲೋಳು ಅಂದ ಶಿವ ಬಾಬನಂತೂ ತೇರಿಯೊಂದಿನ ಇಜ್ಜಿ. ಅವು ಮಾತಲ್ಲ ಭಕ್ತಿ ಮಾರ್ಗದಾದ ಪುರುಷೋತ್ತಮ ಸಂಗಮೆಗ ಇಂದೊಂಜೆ ಆದುಂಡು. ಏಪ ಬಾಬ ಬರ್ಪೇರು ಆತ್ಮ ಸ್ವಚ್ಛವಾದ ಮುಕ್ತಿ ಜೀವನ್ ಮುಕ್ತಿ ಬಿದರ್ ಹೋಗು. ಏರು ಪರಿಶ್ರಮ ಬಲುವೇರು ಆಕಳು ರಾಜ್ಯ ಭಾರ ಮಲ್ಪೇರು. ಏರು ಪರಿಶ್ರಮ ಮಲ್ಪುಜರೋ ಆಕಳು ಶಿಕ್ಷಣ ಅನುಭವಿಸರು. ಸುರುದುಲ ಶಿಕ್ಷೆದ ಸಾಕ್ಷಾತ್ಕಾರ ಮಲ್ಪೇರು. ಅವೇ ರೀತಿ ಅಂತಿಮಡ್ಲ ಸಾಕ್ಷಾತ್ಕಾರ. ಈ ತೆಂಕುಲು ಶ್ರೀಮಂತ ಲೆಕ್ಕ ನಡತಿಜಿ ಐನಿರ್ದವರ ಈ ಸ್ಥಿತಿ ಆಂಡ್ ಪನ್ಪನೆಂದು ಒಂದುಲೇರು. ಐನಿರ್ದವರ ಜೋಕುಲು ಕಲ್ಯಾಣಕಾರಿ ಅವಡಾಪುಂಡು ಬಾಬಾ ಬೊಕ್ಕ ರಚನೆದ ಪರಿಚಯ ಕೊಡಾಪುಂಡು. ಎಂಚ ಸೂಜಿನ ಚಂದನದ ತೈಲುಡು ಪಾಡ್ನಾಗ ಪಾಪ ಬುರ್ದು ಬೋಪುಂಡು ಅಂಚೆನೆ ಬಾಬನ ನೆನಪು ಉಪ್ಪುನಿರ್ದವರ ಪಾಪ ಬುಡ್ಪುಂಡು. ಹೆಜ್ಜಂದೆತ್ತನ ಬಾಬನ ಪ್ರತಿ ಆ ಪ್ರೀತಿ ಆಕರ್ಷಣೆ ಪ್ರೀತಿ ಮಾತಲ ಮಿತ್ರ ಸಂಬಂಧಿಲು ಇಂಚಿನಕ್ಲ ಕಡೆ ಪಿದರ್ದು ಹೋಗುಂಡು ಪೋದು ಮಿತ್ರ ಸಂಬಂಧಿಲ ಕೈ ತಲುಪೇರು. ಪಾಪ ಪತ್ತಿನ ಆ ಸಂಘವಲ್ಪ ಬೊಕ್ಕ ಈ ಸಂಘವಲ್ಪ ಪಾಪ ಹೊತ್ತದುಪ್ಪುನ ವಸ್ತುದ ತಂದ ಮಣ್ಣು ಪತ್ತುಪ್ಪುನ ವಸ್ತುದ ಜೊತೆಟಿತ್ತಂದ ಐಕಲ ಆ ಮಣ್ಣು ಪತ್ತದು ಬಿಡ್ಕೊಂಡು ಮಣ್ಣನ್ನು ಜಪಡೆಯರೆಗಾದು ಪಂಡ ಪಾಪವನ್ನು ಜಪಡೆಯರೆಗಾದು ಬಾಬು ಬರ್ಪೇರು. ನೆನೆಪೊಡ್ದೆ ಪಾವನ ಪರು ಅರ್ಧ ಕಲ್ಪೊಡ್ದು ಮಸ್ತ್ ಜೋರು ಪಾಪ ಪತ್ತುದುಂಡು. ಇತ್ತ ಇಸ್ಕಾಂತವೈನ ಬಾಬಾ ಪನ್ಪೇರು ಜೋಕ್ಲು ಏನ ನೆನಪು ಮಲ್ಪುಲೆ ಏತಿಯನ್ನ ಜೊತೆ ನೀಕುಲ ಬುದ್ಧಿ ಹೋಗಪ್ಪುಂಡು ಆತು ಪಾಪ ಕಲಿಯುಂಡು. ಹೊಸ ಪ್ರಪಂಚವಂತೂ ಬರೋಡೆ ಆಪುಂಡು. ಸತ್ಯಗೊಟ್ಟು ಸುರು ಸುರುಕು ದೇವಿ ದೇವತನ ಮಸ್ತ್ ಎಲ್ಯ ಭ್ರಕ್ಷ ಉಪ್ಪುಂಡು. ಐದು ಬಕ್ಕ ವೃದ್ಧಿ ಆಪುಂಡು. ಮುಲ್ಪೊಡ್ದೆ ನೀಕಲ್ನ ಕೈತಲ್ ಬತ್ತದ ಪುರುಷಾರ್ಥ ಮಲ್ತೊಂದು ಉಪ್ಪೇರು. ಏರ್ಲ ಮಿತ್ರದು ಬರ್ಪುಜೇರು ಎಂಚ ಬೇತೆ ಧರ್ಮದಕುಲ ಅನ್ಯಾಯಲು ಮಿತ್ರದು ಧರ್ಮ ಪಿತ್ತರ್ನ ಪಿರಾಡು ಬರ್ಪೇರು. ಮುಲ್ಪಂತು ನಿಕಲ್ನ ರಾಜಧಾನಿ ತಯಾರಾವೊಂದುಂಡು. ಮಾತಲ ವಿದ್ಯೆದ ಮಿತ್ತ ಆಧಾರಿತವಾದುಂಡು. ಬೊಕ್ಕ ಬಾಬನ ಶ್ರೀಮತಲಕ ನಡಪುನೆತ್ತ ಮಿತ್ತುಂಡು. ಬುದ್ಧಿಯೋಗ ಪಿದೆಯಿರ್ದು ಪೋಪರ್ ಪಂದಿತ್ತುಂಡಲ ಸಹ ಪಾಪ ಬತ್ತುಂಡು. ಪಂಡ ಬುದ್ಧಿಯೋಗ ಪಿದೆಗೆ ಪೋಪನ್ ಬಂದಿತ್ತುಂಡಲ ಪಾಪ ಬತ್ತುಂಡು. ಇಡೆಗ್ ಬರ್ಪರಂದಿತ್ತಂಡ ಮಾತ ಲೆಕ್ಕಾಚಾರಣ ಮುಗಿತದು ಜೀವನೊಡುತ್ತಿಲಕನೆ ಮಾತೆಲ್ಲ ಸಮಾಪ್ತಿ ಮಲ್ತೊಂದು ಬರ್ಪೇರು. ಸನ್ಯಾಸಿಗಳು ಸಹ ಸನ್ಯಾಸ ಮಲ್ಪೇರು. ಆಂಡಲ ಮಸ್ತ್ ಸಮಯ ಮುಟ್ಟಲ ಮಾತಲ ನೆನಪು ಬರಂದು. ನಿಕ್ಲು ಜೋಕ್ಲಿ ತೆರಿದ ನಿತ್ಯ ಎಂಕ್ಲೆಗ್ ಸತ್ಯ ಬಾಬನ ಸಂಘ ತಿಕ್ಕೊಂಡು ಎಂಕುಲು ಎಂಕಲ್ನ ಬಾಬನ ನೆನಪಡೆಯುಪ್ಪ ಮಿತ್ರ ಸಂಬಂಧಿಲು ಇಂಚಿನಕ್ಲಿನ ತೆರಿಯೊಂದುರ್ಲತ್ತೆ. ಗೃಹಸ್ಥ ವ್ಯವಹಾರ ಕರ್ಮ ಮಲ್ತೊಂದು ಬಾಬನು ನೆನಪು ಮಲ್ಪೇರು. ಪವಿತ್ರಲ್ಲಾವಡು ಬೇತೆಕ್ಲೆಗ್ಲ ಕಲ್ಪದ ಕೊರಡಾಪುಂಡು ಏರ್ನ ಅದೃಷ್ಟ ರೂಪುಂಡೋ ಅಕುಲೆ ನಡಪ ಹೆಸರು ಮಾಡ್ತೀರು. ಬ್ರಾಹ್ಮಣ ಕುಲತಕುಲೆ ಅತ್ತ ಬಂದಿತ್ತನ್ನ ದೇವತಾ ಕುಲತಕುಲೆ ಎಂಚ ಬರಪೇರು. ಏರ್ನನೆ ಬುದ್ಧಿರ ಸಹಜವಾದ ಕುಲ್ಲಾಡು ಬಂದು ಬಾಬಾ ಮಸ್ತ್ ಸಹಜವಾದ ವಿಚಾರಣೆ ತಿಳಿಪವರು. ವಿನಾಶಕಾಲೆ ವಿಪರೀತ ಬುದ್ಧಿ ದಕ್ಕಲ ಚಿತ್ರಗಳ ಸ್ಪಷ್ಟವಾದುಂಡು. ಈತ ಸ್ವರ್ಗ ಅಂತೂ ಇಜ್ಜಿ ದೈವಿ ರಾಜಧಾನಿ ಇತ್ತು. ಐಕೆ ಸ್ವರ್ಗ ಬಂದು ಪನೋಡ ಅರ್ಥಂಡು ಇತ್ತೆಂತು ಪಂಚಾಯಿತಿ ರಾಜ್ಯವಾದುಂಡು ಇಂದಿನ ತೆರಿಪಾಂಡಲ ಮಲ್ಲೆಜ್ಜಿ ಅಂಡ ಪಾಪ ಕಲೆನಗಲೆ ಎರೆಗಾಂಡಲ ಬಾಣನಾಟುಂಡು. ಸುರುಕು ತನ್ನ ಪಾಪನು ದೆಪ್ಪುನ ಪ್ರಯತ್ನ ಮಲ್ಪೊಡು, ತನ್ನ ಚಲನೆಯನ್ನು ತೂನೋಡು. ಪಗೆಲು ರಾತ್ರಿಯಾನು ಎಂಚಿನ ಮಲ್ಪು ಅಡಿಗೆ ಇಲ್ಲಲು ಭೋಜನ ತಯಾರು ಮಲ್ತೊಂದು ರೊಟ್ಟಿನ ಮಲ್ತೊಂದುಲ ಏತು ಸಾಧ್ಯನಾತು ನೆನಪುಡುಪ್ಪುಲಿ. ತಿರುಗಿನಗಲ ಪೋಪರ ಬಂದಿತ್ತಂಡಲ ತಿರುಗೆರೆ ಪೋಪರ ಬಂದಿತ್ತಂಡ ನೆನಪುಡುಪ್ಪುಲಿ. ಬಾಬಾ ಮಾತನ ಸ್ಥಿತಿನ ತೆರಿಯೊಂದರತ್ತಿ ಪರ ಚಿಂತನೆ ಮಲ್ಪೆರು ಬಂದಿತ್ತನ ಪಾಪ ನಲ್ಲ ಎರೊಂದು ಬೋಪು. ಆಯ್ನಿರ್ದವರ ಪರ ಚಿಂತನೆದ ಒವ್ವೆ ಪಾತೆರೊಣಿಕೇನುಚ್ಚಿ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲಿನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ್ ಎಂಚ ಬಾಬಾ ಶಿಕ್ಷಕನ ರೂಪುಡು ಓದದು ಮಾತನ ಮಿತ್ತು ದಯ ತೋಚಿಪವಿರು ಅಂಚೆನೆ ನಿಕುಲ ಸಹ ತನ್ನ ಅಂಚೆನೆ ಬೇತಕನ ಮಿತ್ತು ದಯ ತೋಚಿಪೋಡ. ವಿದ್ಯೆ ಬಕ್ಕ ಶ್ರೀಮತದ ಮಿತ್ತು ಪೂರ್ಣ ಗಮನೊಂದಿಯೋಡು ತನ್ನ ಚರಣೆಯನ್ನು ಸುಧಾರಣೆ ಮಾತೊಂಡ. ರಡ್ಡ್ ಪರಸ್ಪರ ಒವ್ವೆ ಪರತ್ತು ಕಲೆದು ಪೋಯಿನ ಪರ ಚಿಂತನೆದ ಪಾತೆರನ್ನು ಪಾತೆರೊಂದು ಬಾಬರ್ದು ಬುದ್ಧಿ ಯೋಗನ್ನು ತುಂಡು ಮಲ್ಪೆರಬಲ್ಲಿ. ಒವ್ವೆ ಪಾಪಕರ್ಮವನ್ನು ಮಲ್ಪೆರಬಲ್ಲಿ. ನೆನಪಿಡುತ್ತಿದ್ದು ಪಾಪನು ಚಪಡವಡಾಪನು. ವರದಾನ ದೃಢತೆದ ಮೂಲಕ ಬಂಜರು ಭೂಮಿ ಡೊಪ್ಪುನ ಫಲನು ಉತ್ಪನ್ನ ಮಲ್ಪನ ಆತನ ಉತ್ಪಾದನೆ ಮಲ್ಪನ ಸಫಲತಾ ಸ್ವರೂಪ ಭಾವ. ಒವ್ವೆ ಪಾತೆರಡು ಸಫಲತಾ ಸ್ವರೂಪ ಎರಗಾದ ದೃಢತೆ ಬೊಕ್ಕ ಸ್ನೇಹದ ಸಂಘಟನೆ ಒಪ್ಪೋಡು. ಈ ದೃಢತೆ ಬಂಜರು ಭೂಮಿ ಇಡ್ಡುಲ ಪಂಡ ಖಾಲಿ ಭೂಮಿ ತಂಡಲ ಫಲನು ಉತ್ಪನ್ನ ಮಲ್ತ ಬಿಡ್ಕೊಂಡು ಇಂಚ ಇತ್ತೆತ್ತ ವಿಜ್ಞಾನಿಲು ಪೊಯ್ಯೊಡ್ಲ ಫಲನು ಉತ್ಪಾದನೆ ಮಲ್ಪನ ಪ್ರಯತ್ನ ಉಳ್ಳೇರು. ಅಂಚನೆ ನಿಕುಲು ಶಾಂತಿದ ಶಕ್ತಿದ ಮೂಲಕ ಸ್ನೇಹದ ನೀರನ್ನು ಕೊರಂದು ಫಲೀಭೂತಾಲೆ. ದೃಢತೆದ ಮೂಲಕ ಭರವಸೆ ಇಜ್ಜಂದಿನ ಬೆಲೆಗಳ ಸಹ ಭರವಸೆದ ದೀಪನು ಬೆಳಗೌಲಿ. ದೇಪಂಡ ಸಾಹಸದ್ದು ಬಾಬನ ಸಹಯೋಗ ತಿಕ್ಕದು ಬಿಡುಕೊಂಡು. ಸ್ಲೋಗನ್ ನಿಕಲೇನ್ ಸದಾ ಪ್ರಭುವಿನ ಉಡುಗೋರೆ ಪಂದು ತೆರಿಯೊಂದು ನಡಪರುಂದಿತ್ತಂಡ ಕರ್ಮುಡು ಆತ್ಮೀಯತೆ ಬರ್ಕೊಂಡು. ಅವ್ಯಕ್ತ ಸೂಚನೆ ಇದೇ ಲಗನದ ಅಗ್ನಿನ ಪ್ರಜ್ವಲ ಮಲ್ಪಲೆ ಯೋಗನು ಜ್ವಾಲಾ ಸ್ವರೂಪಯಾದ ಮಲ್ಪಲೆ. ಸಾರಥಿ ಪಂಡ ಆತ್ಮಾಭಿಮಾನಿ ದಯಪಂಡ ಆತ್ಮನೇ ಸಾರಥಿಯಾದುಂಡು. ಬ್ರಹ್ಮ ಬಾಬಾ ಈ ವಿಧಿರ್ದ ನಂಬರ್ 1 ಸಿದ್ಧಿನ ಪ್ರಾಪ್ತಿ ಮಲ್ತೊಂಡೆ ರೈನಿರ್ದವರ ಫಾಲೋ ಫಾದರ್ ಮಲ್ಪೊಡು. ಎಂಚ ಬಾಬಾ ದೇಹನ ಅಧೀನ ಮಲ್ತೊಂದು ಪ್ರವೇಶ ಮಲ್ಪೇರು ಪಂಡ ಸಾರಥಿ ಆಪೇರು ದೇಹದ ಅಧೀನ ಆಪುಜೇರು. ಐಕೆ ಭಿನ್ನ ಅಂಚನೆ ಪ್ರಿಯ ಅದುಲ್ಲೆ ರೈತ ಲೇಖನ ಎನ್ನಿಕಲು ಮಾತ ಬ್ರಾಹ್ಮಣರ್ಲ ಸಹ ಬಾಬನ ಸಮಾನ ಸಾರಥಿದ ಸ್ಥಿತಿಟ್ ಸ್ಥಿತಾಲೆ. ಸಾರಥಿ ಸ್ವತಃ ಸಾಕ್ಷಿಯಾದ ಎಂಚಿನನೆ ಮಲ್ಪರು ತೂಪಿರು ಕೇಂಡಿರು ಅಂಚನೆ ಮಾತೆಲ್ಲ ಮಲ್ತೊಂದು ಮಾಹಿದ ಪ್ರಭಾವದ್ದು ನಿರ್ಲಿಪ್ತಾದುಪ್ಪೇರು. ಚ ಓಂ ಶಾಂತಿ.